ಸೊಲ್ಮೆಲು ನಮಕುಡ್ಲ ತುಳು ವಾರ್ತೆಲು ಇತ ವಾರ್ತೆ ದೇವರ ಕರಿನ 4 ವರ್ಷಲಿಡ್ದುಂಬು ಬಂದ ಆದಿತ್ಯನ ಕುದ್ರೋಳಿ ಕೈಕಂಜಲಿನ ಕಸಾಯಿಖಾನೆಡ್ ಅಕ್ರಮವಾದ ಕೈಕಂಜಲಿನ ಕಟ್ತೊಂದುಲ್ಲೇರ್ ಪನ್ಪನ ದೂರದ ಮಿತ್ ಶುಕ್ರವಾರ ಮೇಯರ್ ಮನೋಜ್ ಕುಮಾರ್ ಕೋಡಿಕಲ್ ದುಂಬಾಳ್ತೆಡ್ ಕಾರ್ಯಾಚರಣೆ ನಡಪಾದಿರು. ಮಾಲಿನ್ಯ ನಿಯಂತ್ರಣ ಮಂಡಳಿದ ನಿಯಮಲೆಯನ್ನು ಸರಿಯಾದ ಪಾಲನೆ ಮಲ್ಪಂದೆ ನೀಡ್ತವರ ಕುದ್ರೋಳಿ ಗೋವಧೆ ಕೇಂದ್ರ ಕಸಾಯಿಖಾನೆನ 4 ವರ್ಷದುಂಬು ಬಂದು ಮಲ್ಪಾದಿತ್ತಂಡು ಅಂಡ್ ಐಟಿತ್ತೆ ಅಕ್ರಮವಾದ ಮಾಸ ಮಲ್ತೊಂದಿತ್ತೇರ್ ಪನ್ಪನ ದೂಡ್ದ ಮಿತ್ತು ಶುಕ್ರವಾರ ಮೇಯರ್ ಮನೋಜ್ ಕುಮಾರ್ ದುಂಬಾಳ್ತದ ಕೂಟ ಕುಡ್ಲ ಮಹಾನಗರ ಪಾಲಿಕೆದ ಕೂಟ ಕಾರ್ಯಾಚರಣೆ ಮಲ್ತದಂಡ ಅಕ್ರಮವಾದ ಕೈ ಕಂಜಲಿಯನ್ನು ಕಟ್ತೊಂದಿತ್ತೇರ್ ಪನ್ಪನೆಕ್ ಸಾಕ್ಷಿಲ ತಿಕ್ಕದಂಡ ದೂರು ಬತ್ತಿ ನೀಡ್ದವರ ಪೊಗ್ಗುದಾಂದ ಮೇಯರ್ ಮಾಹಿತಿ ಕೊಡ್ತೇರ. ಮಹಾನಗರ ಪಾಲಿಕೆದ ಗುಮನು ಕನವಂದೆ ಓವಿ ಲೈಸೆನ್ಸ್ ದೆತೊನಂದೆ ಈ ರೀತಿ ಮಲ್ತೊಂದಿತ್ತದ ಅಕ್ಲೆನ ಮಿತ್ತು ಸರಿಯನ ಕ್ರಮ ದೆತೊನುಂಡು ಈ ಅಕ್ರಮ ಕಟ್ಟೋಣ ನೆಲಸಮ ಮಲ್ಪವುಂಡೊಂದು ಮೇಯರ್ ಪಂತೇರ. ಅಲ್ಪ ವಾಸನೆ ನಿಮ್ತರ ವಾಸನೆ ಮಾರೆ ಇಲ್ಲಿ ಖಾಸಗಿ ಜಾಗದಲ್ಲಿ ಇಲ್ಲಿ ಪ್ರಾಣಿಗಳ ವಧೆ ಆಗ್ತಾ ಕಂಡು ಬಂದಿತ್ತು. ಅಂದರೆ ಕುರಿ ಇರ್ಬೋದು, ಆಡಿರ್ಬೋದು, ಕುರಿ ಮತ್ತು ಆಡಿರ್ಬೋದು. ಅದೇ ರೀತಿ ಅಕ್ರಮವಾಗಿ ದನ ಕೂಡ ಇಲ್ಲಿ ವಧೆ ಆಗ್ತಾ ಕಂಡು ಬಂದಿದೆ. ಎಲ್ಲ ಅದರ ಎಲುಬುಗಳು, ಮಾಂಸಗಳು, ಚರ್ಮಗಳು ಎಲ್ಲ ಕೂಡ ಇಲ್ಲಿ ದೊರೆತಿದ್ದೇವೆ. ಅದೇ ರೀತಿ ಕಟ್ಟಡ ಕೂಡ ಅಕ್ರಮವಾಗಿದೆ. ಖಂಡಿತವಾಗಿ ಇವತ್ತು ಎಲ್ಲಿ ಏನೆಲ್ಲ ಕಂಡು ಬಂದಿದೆ ಎಲ್ಲ ಅಕ್ರಮ. ಯಾವುದೇ ಇಲ್ಲಿ ಸಕ್ರಮವಾದ ಯಾವುದೂ ಇಲ್ಲ. ನಗರ ಪಾಲಿಕೆ ಯಾವುದಕ್ಕೆ ಕೂಡ ನಾವು ಅನುಮತಿಯನ್ನು ನೀಡಿಲ್ಲ. ಇದು ಇವತ್ತಿನ ಅಧಿಕಾರಿಗಳು ಕೂಡ ಸೂಚಿಸಿದ್ದೇನೆ. ನಾಳೆಯಿಂದ ಇದರ ವಿರುದ್ಧ ಕಾರ್ಯಾಚರಣೆ ಖಂಡಿತ ಆಗ್ತಾ ಇದೆ. ಈ ಬಿಲ್ಡಿಂಗನ್ನು ಡೆಮಾಲಿಷನ್ ಮಾಡಬೇಕೆಂಬ ಸೂಚನೆ ಕೂಡ ಅಧಿಕಾರಿಗಳು ನೀಡಿದ್ದೇನೆ. ಆದಷ್ಟು ಬೇಗ ಇದನ್ನು ನಾವು ಸಂಪೂರ್ಣವಾಗಿ ತೆರವು ಮಾಡ್ತೇವೆ. ಹೇಳೋಕ್ಕಾಗಲ್ಲ. ಅಧಿಕಾರಿಗಳು ಗೊತ್ತಿದ್ದು ಗೊತ್ತಿರದ ಥರ ಮಾಡಿರ್ಬೋದು, ಇಲ್ಲದೆ ಅವರು ಗೊತ್ತಿರದೇ ಇರ್ಬೋದು, ಹೇಳೋಕ್ಕಾಗಲ್ಲ. ಇವತ್ತು ನಮಗೇನು ಜನರಿಂದ ಸಾರ್ವಜನಿಕರಿಂದ ದೂರು ಬಂದಿತ್ತು, ಆ ನೆಲೆಯಲ್ಲಿ ನಾವು ಇವತ್ತು ಈ ಒಂದು ಕಾರ್ಯಾಚರಣೆ ಕೈಗೊಂಡಿದ್ದೇವೆ. ಇಲ್ಲಿ ಖಂಡಿತವಾಗಿ ಎಲ್ಲ ಅಕ್ರಮವಾಗಿ ಕಂಡು ಬಂದಿದೆ. ಮುಂದಿನ ಖಂಡಿತವಾಗಿ ನಾವು ಇದಕ್ಕೆ ಕಾರ್ಯಪ್ರವೃತ್ತ ಆಗುತ್ತೇವೆ. ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಅಭಿವೃದ್ಧಿ ಕಾರ್ಯ ರಾಜಕೀಯ ಒಯ್ತಪತ್ತುಗೂ ಕಾರಣ ಒಂದುಂಡು. ಬಿಜೆಪಿ ನಾಯಕ ರಾಜೇಶ್ ಬನ್ನೂರನ ಇಲ್ಲಿ ಜರ್ಪಾಯಿನ ಸಂಗತಿ ಬಿಜೆಪಿಗೆ ರಾಜಕೀಯ ಅಸ್ತ್ರ ಆತಂಡು ಕಾಂಗ್ರೆಸ್ ಐಕ್ ಪ್ರತಿಭಟನೆಡು ಎದುರುತ್ತರ ಕೊಡ್ತುಂಡು. ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಅಭಿವೃದ್ಧಿ ಕಾರ್ಯನು ಶಾಸಕರ ಅಶೋಕ್ ಕುಮಾರ್ ರೈ ಕೈಕದೆತ್ತೊನ್ನ ಬೆರಕೆ ರಾಜಕೀಯದ ಗೊಬ್ಬಲು ಶುರುವಾತಂಡ. ದೇವಸ್ಥಾನದ ಸುತ್ತಮುತ್ತದ ಕೆಲವು ಇಲ್ಲಲಿನ ದೆಪ್ಪವಡಾದ ಬನ್ನಗ ಬಿಜೆಪಿ ನಾಯಕಿ ರಾಜೇಶ್ ಬನ್ನೂರನ ಇಲ್ಲಲ ಪೊತ್ತುಂಡು. ಇಲ್ಲಿ ಜರಿಪಾಯಿನೇನು ಬಿಜೆಪಿ ರಾಜಕೀಯ ಅಸ್ತ್ರಾದ ಗಳಸೊಂದುಂಡು ಎಂದಿಕ ತಿರ್ಗಾದ ಜವಾಬು ಕೊರ್ನ ಕಾಂಗ್ರೆಸ್ ಶುಕ್ರವಾರ ಪುತ್ತೂರು ಅಮರ್ ಜವಾನ್ ಜ್ಯೋತಿ ಕೈತಲು ಪ್ರತಿಭಟನೆ ನಡಪಾಂಡು. ಪ್ರತಿಭಟನೆಡು ಬಿಜೆಪಿ ನಾಯಕರನ್ನ ಹಿಂದುತ್ವನೇ ಕಾಂಗ್ರೆಸ್ ಪಕ್ಷದ ಮಾಹಿತಿದಾರರು ಎಂಜಿ ಹೆಗ್ಡೆ ಪ್ರಶ್ನೆ ಮಲ್ದಿರ. ಹಿಂದುತ್ವ ಪನ್ಪುನೋ ಭಕ್ತಿ ಆರಾಧನೆ ಬೊಕ ಪರಮಾತ್ಮನ ಜೀವಕ್ಪೊಡು ಬಿಜೆಪಿಡು ಒಂದು ಮಾತ ಓಟು ಬೊಕ ಬ್ಯಾಲೆಟ್ ಪೇಪರ್ಗಾದ ಮಾತ್ರ ಅಂದಾರು ಕೋಂಗಿ ಮಲ್ದಿರ. ಕಾವು ಹೇಮನಾಥ್ ಶೆಟ್ಟಿ ಪಾತಿಡ್ದು ಕಾಂಗ್ರೆಸ್ ಶಾಸಕರು ದೇವಸ್ಥಾನದ ಅಭಿವೃದ್ಧಿ ಮಲ್ಪೇರು ಪನ್ಪನ ಕಾರಣಗೂ ಬಿಜೆಪಿ ದಕ್ಲಿಂದಕ್ಕೆ ವಿರೋಧ ಮಲ್ತೊಂದುಲ್ಲೇರ. ಪುತ್ತೂರು ಮಹಾಲಿಂಗೇಶ್ವರ ದೇವರಿಡ್ದು ಬಿಜೆಪಿ ದಕ್ಲಿಗೆ ರಾಜೇಶ್ ಬನ್ನೂರು ಮಲ್ಯ ಬಜೆ ರಾಜಕೀಯ ಕಾರಣಗೊಂದು ಪಂಡ್ಯರ. ಬ್ಲಾಕ್ ಕಾಂಗ್ರೆಸ್ ಕುರ್ಕಾರ್ಯರು ಸೇರಿದ ಪಾಕ ಜನ ನಾಯಕರು ಪ್ರತಿಭಟನೆ ನಡೆದದು. ದೇವಸ್ಥಾನ ಅಭಿವೃದ್ಧಿ ವಿಚಾರಡು ಕಾಂಗ್ರೆಸ್ ಪಕ್ಷನು ದೂರ್ನೇಕ ಬಿಜೆಪಿ ನಾಯಕರ ನಿಮಿತ್ತ ಎವ್ರತೋ ಜಯರ. ನಮ್ಮ ಹಿಂದೂ ಧರ್ಮವನ್ನು ಎಲ್ಲಿಗೆ ತಂದು ನಿಲ್ಲಿಸಿದ್ದಾರೆ ಅಂದ್ರೆ ಅದ್ಯಾರೋ ಪುನೀತ್ ಕೆರೆಗಾಗು ಅಂತೆ, ಅದ್ಯಾರೋ ಚೈತ್ರ ಅಂತೆ, ಅದ್ಯಾರೋ ಸೂಲಿಬೆಲೆ ಅಂತೆ. ಇವರೆಲ್ಲರೂ ಹಿಂದುತ್ವದ ರಾಯಭಾರಿಗಳು. ಅವರು ಹಿಂದೂ ಧರ್ಮದ ಬಗ್ಗೆ ಮಾತಾಡ್ತಾರೆ. ನಾವು ಅವರ ಹಿಂದೆ ಹೋಗ್ಬೇಕಂತೆ. ಅಂದ್ರೆ ಹಿಂದೂ ಧರ್ಮವನ್ನ ಎಲ್ಲಿಯವರೆಗೆ ಇವರು, ನಾನು ಒಂದ್ ಹೇಳ್ತೇನೆ, ಬಿಜೆಪಿಯ ನವ ಹಿಂದುತ್ವದ ಚಳುವಳಿಯನ್ನು ಹೀಗೆ ಮುಂದುವರಿಲಿಕ್ಕೆ ಬಿಟ್ರೆ ಮೂಲ ಹಿಂದೂ ಧರ್ಮದ ವೇದಾಂತ, ಹಿಂದೂ ಧರ್ಮದ ಉಪನಿಷತ್, ಅದು ತೋರಿಸಿದ ಅದ್ಭುತ ವಿಚಾರಧಾರೆಗಳ ಎಲ್ಲವನ್ನು ಕೂಡ ಇವರು ನಾಶ ಮಾಡ್ತಾರೆ. ನೈಜ ಹಿಂದೂಗಳೇ ಎದ್ದೇಳಿ, ನಿಮಗೆ ಹಿಂದುತ್ವ ಮೂಲ ಇವರ ನಕಲಿ ಹಿಂದುತ್ವವನ್ನೇ ಬಿಟ್ಟು ನೈಜ ಹಿಂದೂ ಧರ್ಮದ ಕಡೆಗೆ ನಾವೆಲ್ಲ ಹೋಗೋಣ, ದೇವಸ್ಥಾನದ ಅಭಿವೃದ್ಧಿ ಮಾಡುವ. ನೀರಡು ನೀಂದದು ಮುರ್ಕುದು ನೀಡ್ತವುಲೈ
ತಾರ್ನೇನು ನಾಡು ಪತ್ತುನ ಬಿಡ್ಸೇರು ಈಶ್ವರ ಮಲ್ಪೆ ಸಮಾಜ ಸೇವೆಲ ಮಲ್ತೊಂದುಲ್ಲೇರ ಕರಿದು ಪೋಯಿನ ಅವರಿ ಮಗನ ನೆಂಪುಗಾದ ಅರೆನ ಕೂಟ ಬರವು ಕಲ್ಪನ ಬಿಡ್ಸೇರು ಜೋಕ್ಲೆಗ್ ಪಣವು ಸಾಯ ಒದಗಾವನುಂಡು. ನೀರಡು ಮುರ್ಕು ನಕ್ಲಿನ ಬಚಾವ್ ಮಲ್ಪನ ನೀಡ್ದ ಉಲಾಯಿ ಮುರ್ಕುದಿನೇನು ನಾಡು ಪತ್ತುನ ನೀಂದುನ ಬಿಡ್ಸೇರು ಈಶ್ವರ ಮಲ್ಪೆದರನ ಕೂಟೊಡ್ದು ಬರವು ಕಲ್ಪನಕ್ಲಿಗೆ ಸಾಯ ಒದಗಾವನ ಎಡ್ಡೆ ಕಾರ್ಯನು ಕರಿನ ವರ್ಷಡ್ದು ನಡಪ ಒಂದು ಬೈದೇರ. ಈಶ್ವರ ಮಲ್ಪೆದರನ ಕರಿದು ಪೋಯಿನ ಮಗೆ ನೀರಜ್ನ ನೆನಪುಗಾದ ಈ ಕಾರ್ಯ ನಡಪ ಒಂದುಲ್ಲೇರ. ಮಲ್ಪೆ ಬೀಚ್ ಸರ್ತಿದ ಕಾರ್ಯಕ್ರಮ ನಡೆದಿದ್ದದ ಕೇಮರ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಕಾರ್ಯಕ್ರಮಟ್ಟು ಪಾಲ್ದೊಂಡೆರ. ಮಲ್ಪೆ ಸುತ್ತಮುತ್ತದ ಸುಮಾರು 5 ಸರಕಾರಿ ಶಾಲೆಲದ ಬಿಡ್ಸೇರು ಆಂಜೋಕುಲ್ ಬಕ ಪುಂಜೋಕ್ಲೆಗ್ ಪ್ರೋತ್ಸಾಹ ಪಣವು ಪಟ್ಟಿಯರ. ಇರುವೇರು ಜವನೆರೆಗ್ ರಡ್ಡ ರಿಕ್ಷಾ ಕುರ್ಪುನ ಪುನದೀಪುನ ಫ್ರೀಜರ್ ಫಾಕ್ಸ್ ಲೋಕಾರ್ಪಣೆ ಬೊಕ ಅಗತ್ಯ ಇತ್ತಿನಕ್ಲೆಗ್ ಚಕ್ರ ಕುಡ್ಸುಲೆನ್ ಕುರ್ಪುನ ಇಂಚ ತರಾವರಿ ಕಾರ್ಯಕ್ರಮ ದೀದಿತ್ತೆರ. ಉಡಿಪು ಶಾಸಕರ ಯಶಪಾಲ ಸುವರ್ಣ, ದುಂಬುದ ಮಂತ್ರಿ ಪ್ರಮೋದ್ ಮಧ್ವರಾಜ್, ಉದ್ಯಮಿ ಆನಂದ ಸಿಕುಂದರ್ ಕಾರ್ಯಕ್ರಮಟ್ಟು ಪಾಲ್ದೊಂದು ಎಡ್ಡೆಬು ಬಯಕೆಯರ. ಒಂದುವೇ ಪುರ್ತುಡು ಪಾಕಜನ ಸಾಧಕರೇನು ಗುರ್ತ ಮಲ್ತದ ಈಶ್ವರ ಮಲ್ಪೆ ಕೂಟ ಸಮ್ಮನದ ಮರ್ಯಾದೆಲ ಮಲ್ತದಂಡ. ನಿರಂಜನ ಮಗನ ಪುದಾರ್ಡ್ ಮಲ್ತಿನಂಚಿತ್ತಿನ ಈ ಒಂಜಿ ಕಾರ್ಯಕ್ರಮ ಎಂಚಿನೊಂಡ ಒಂದು ಅತ್ಯಂತ ಒಂಜಿ ಆದರ್ಶವಾಯಿನಂಚಿತ್ತಿನ ಅತ್ಯಂತ ಬೋಡುತ್ತಿನಂಚಿತ್ತಿನ ಕಾರ್ಯಕ್ರಮ ಒಂದೇ ಜನಮಾನಸ ಮುಟ್ಟಾಡ ಪೂರ ಸಮಾಜಲ ಸಮಾಜದ ಮಾತೆರ್ಲ ಈಶ್ವರ್ ಮಲ್ಪೆಗೆ ಸಪೋರ್ಟ್ ಮಲ್ಪಲೆ ಇಂಕೊಂದು ಹೆಮ್ಮೆ ಆಪುಂಡಿರು ದಾದವನ ಇರು ನಮ್ಮ ಜನ ಬನ್ನಿಯಾರೆ ಹಿಂಗೆ ಮಸ್ತ್ ಖುಷಿ ಕೊರ್ನ ಜನ ಎತೋ ಜನಕ್ಲೇನು ಮೋಕೆ ಮಲ್ಪೆ ಸಮಾಜವನ್ನು ಏರು ಪ್ರೀತಿ ಮಲ್ಪೇರ ಸಮಾಜಕ್ಕೆ ಏರು ಕಷ್ಟೋಗ ಉಪಕಾರ ಪೇರ ಇನ್ನೊಂದು ಖರ್ಚಿಪ್ ಕೊರಿಯರ್ ನಿಗುಲು ಇಂಕೊಂದು ಪಾತ್ರ ನೆನಪ ಆಪುಂಡಿ ಉನೇನು ಕೊರ್ನಾಗ ಕರವಸ್ತ್ರ ಕೊರ್ನಾಗ ಮಲ್ಲವರಿ ಮಹಾತ್ಮೆ ಒಂಜಿ ಪಾತೆರನ್ ಬಂದ್ಪೇರು ಎಂಕ್ ಶ್ರೀಮಂತರ್ನ ಇಲ್ಲಾಡು ರತ್ನಗಮ್ಮಲಿ ಯಾವರ ಇಷ್ಟಜ್ಜಿ ಆನಂದ ಎಂಕ್ ಬುಲ್ಪುನಗಲ್ಲ ಬಡವೆರ್ನ ಕಣ್ಣೀರು ವರಸಿನ ಅಂಚಿತ್ತಿನ ಈ ಒಂದು ಕರವಸ್ತ್ರ ಆವೋಡು ಬಂಪಿನ ಅಂಚಿತ್ತಿನ ಪಾತೆರನ್ ಬಂತೇರು ಅಂಚಿನ ಕರವಸ್ತ್ರ ನಮ್ಮ ಮಾತೆರ್ಲ ಆಕ ಪಣದೆ. ಒಂದ್ಸಲ ಗುಜರಾತ್ನಲ್ಲಿ ಯಾವುದೊಂದು ಸೇತುವೆ ತುಂಡಾಗಿ ಬಿತ್ತು. ಅಲ್ಲಿ ಒಂದು 9-10 ಜನ ನೀರಿಗೆ ಬಿದ್ದರು. ಈಶ್ವರ್ ಅವರು ತಕ್ಷಣ ನನಗೆ ಫೋನ್ ಮಾಡಿದರು, ನಾನು ಗುಜರಾತಿಗೆ ಹೋಗ್ತೇನೆ, ವ್ಯವಸ್ಥೆ ಮಾಡ್ತೀರಾ, ಅವರ ಹೆಣವನ್ನು ತೆಗೀಲಿಕ್ಕೆ ನಾನು ಸಹಾಯ ಮಾಡ್ತೇನೆ ಅಂತ. ಅಂದರೆ ಅವರಿಗೆ ಪ್ರದೇಶದ ಮಲ್ಪೆಯಲ್ಲಿ ಮಾತ್ರ ಮಾಡೋಣ, ನನ್ನೂರಿನಲ್ಲಿ ಮಾತ್ರ ಮಾಡೋಣ, ಇಲ್ಲಿ ಜನಪ್ರಿಯರಾಗೋಣ ಎಂತಕ್ಕಂಥ ಒಂದು ಸ್ವಾರ್ಥ ಭಾವನೆ ಅವರಲ್ಲಿಲ್ಲ. ಅವರ ಮಾನವೀಯತೆ ಈ ರಾಜ್ಯಕ್ಕೆಲ್ಲ ಇಡೀ ದೇಶಕ್ಕೆ ಸೀಮಿತವಾಗಿದೆ ಅಂತಕ್ಕಂಥದ್ದನ್ನು ಇದು ತೋರಿಸ್ತದೆ ಅಂತಕ್ಕಂಥದ್ದನ್ನು ನಾನು ಹೇಳಲಿಕ್ಕೆ ಬಯಸ್ತಾ ಇದ್ದೇನೆ. ಪರರ ಕಣ್ಣೀರು ಒರೆಸುವಂಥ ಕೆಲಸ ಮಾಡೋದು ಎಂಬುದು ಭಾಳ ವಿಶೇಷತೆ. ಈಗಾಗಲೇ ಪ್ರಮೋದ್ ಮಧ್ವರಾಜ್ ಹೇಳಿದ ಹಾಗೆ ತನ್ನ ಕಲಿಸಿದ ಒಂದು ಬೇರೆ ಬೇರೆ ರೀತಿಯಲ್ಲಿ ಸಹಕಾರ ಸಿಕ್ಕಿದ ಮೊತ್ತವನ್ನು ಕೂಡ ಸಂಪೂರ್ಣವಾಗಿ ಸಮಾಜದ ಕಣ್ಣೀರು ಒರೆಸುವಂಥ ಕೆಲಸವನ್ನು, ಸಮಾಜದ ಏಳಿಗೆಯನ್ನು ಬಯಸುವಂಥ ಒಂದು ಅಪರೂಪದ ವ್ಯಕ್ತಿತ್ವ. ಬಹುಶಃ ಮಲ್ಪೆ ಅಂತ ಹೇಳಿದರೆ ತಮಗೆಲ್ಲರಿಗೆ ಗೊತ್ತಿದ್ದ ಹಾಗೆ ಮಲ್ಪೆ ಜಂಡು ಹೃದಯ ಶ್ರೀಮಂತಿಕೆ ದಾನಿಗಳು. ಕರಾವಳಿ ಭಾಗದಲ್ಲಿ ಯಾವುದೇ ಬ್ರಹ್ಮ ಕಲಶ ಇರ್ಬೋದು, ಜೀರ್ಣೋದ್ಧಾರ ಇರ್ಬೋದು, ಯಾವುದೇ ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ಚಟುವಟಿಕೆಗಳು ಭಾಳ ಒಂದು ಯಶಸ್ವಿಯಾಗಿ ನಡೀಬೇಕಿದ್ರೆ ಅದರ ಮೂಲ ಕಾರಣೀಭೂತರು ಯಾರು ಕೇಳಿದರೆ ಕರಾವಳಿ ಭಾಗದ ಹೃದಯ ಶ್ರೀಮಂತಿಕೆ ದಾನಿಗಳು. ಬಹುಶಃ ಹೃದಯ ಶ್ರೀಮಂತಿಕೆ ದಾನಿಗಳ ಜೊತೆಗೆ ಅವರ ಗೌರವವನ್ನು ಎತ್ತಿಡುವಂಥ ಕೆಲಸ ಇವತ್ತು ಮಲ್ಪೆಯ ಮುಕುಟಕ್ಕೆ ಇನ್ನೊಂದು ಗರಿ ಯಾವುದು ಕೇಳಿದರೆ ಇವತ್ತು ಈಶ್ವರ ಮಲ್ಪೆ ಅಂತ ಹೇಳಲಿಕ್ಕೆ ನಾನು ತುಂಬ ಸಂತೋಷ ಪಡ್ತೇನೆ. ಕುಡ್ಲದ ಜಯ ವಿಜಯ ಜೋಡುಕೆರೆ ಕಂಬಳ ಸಮಿತಿ ಜಪ್ಪು ಮುಗೇರ್ದ ನಿಲೆಟ್ 15ನೇ ವರ್ಷದ ಜಯ ವಿಜಯ ಜೋಡುಕೆರೆ ಕಂಬಳ ಜಪ್ಪು ಮುಗೇರ್ದ ನೇತ್ರಾವತಿ ಸುದೆಬರಿಟ್ಟು ಶನಿವಾರ ನಡ್ತೊಂದುಂಡು. ಎಸ್ ಗಣೇಶ್ ರಾವ್ ಗುರ್ಕಾರ್ಮಿಡ ದೇರೆ ಬಯಲ್ ವಿಠ್ಠಲದಾಸ ತಂತ್ರಿಯರು ಕಂಬುಲ ಉದಿಪನ ಮಲ್ತೇರ.
ಕುಡ್ಲದ ಜಪ್ಪುಮುಗೆರ್ ನೇತ್ರಾವತಿ ಸುಧಪೆರಿಟ್ 17 ವರ್ಷದ ರಾತ್ರಿದ ಬುಲ್ಪದ ಜಯ ವಿಜಯ ಜೋಡುಕೆರೆ ಕಂಬಳ ಶನಿವಾರ ನಡೆತೊಂದುಂಡು ಕರಿದು ಪೋಯಿನ ಜಯ ಗಂಗಾಧರ ಶೆಟ್ಟಿ ಮನ್ಕು ತೋಟ ಗುತ್ತು ಬೊಕ್ಕ ನಾಡಾಜಿ ಗುತ್ತು ನೆಂಪುಗಾದ ನಡಪನ ಕಂಬುಲದ ಉದಿಪನ ಲೇಸ ಕಾಣೆ ನಡೆತಂಡು ಕರಾವಳಿ ಶಿಕ್ಷಣ ಸಮೂಹ ಸಂಸ್ಥೆಲನ ಗುರ್ಕಾರ್ಯರು ಎಸ್ ಗಣೇಶ್ ರಾವ್ ಗುರ್ಕಾರ್ಮೇಡ್ ದೇರಿಬೈಲ್ ವಿಠ್ಠಲದಾಸ ತಂತ್ರಿಯರು 17ನೇ ವರ್ಷದ ಜಯ ವಿಜಯ ಜೋಡುಕೆರೆ ಕಂಬಳ ಉದಿಪನ ಮಲ್ತದ ಎಡ್ಡೆಪ್ಪು ಬೈಕಿಯರು ಗಣೇಶ್ ರಾವ್ ಗುರ್ಕಾರ್ಮೆದ ಪಾತೆರ ಪಂಡದ ಭಾರತೀಯ ಸಂಸ್ಕೃತಿ ಸಂಸ್ಕಾರದ ಒಟ್ಟುಗು ಸರ್ವೆರ್ಲ ದುಂಬು ಪೋಯಿಂದು ಪಂಡಿನ ಆರು ಜಯ ವಿಜಯ ಜೋಡುಕೆರೆ ಕಂಬಳ ಸಮಿತಿ ಬೊಕ್ಕ ಕಂಬುಲುಡು ಪಾಲ್ದೆ ತೊನ್ನಕ್ಲೆಗ್ ಎಡ್ಡೆಪ್ಪು ಬೈಕಿಯರು ಕಂಬುಲ ಸಮಿತಿದ ಮರ್ಯಾದೆ ಗುರ್ಕಾರ್ಯ ರಂಚನೆ ಶಾಸಕರ್ಲ ಆದುಪ್ಪುನ ವೇದವ್ಯಾಸ ಕಾಮತ್ ಪಾತಿರ್ದು ಮಹಾನಗರ ಪಾಲಿಕೆದ ಸುತ್ತುಡು ಆಪುನ ಕಂಬುಲುಗು ಪಾಲಿಕೆಡ್ದು ಪನೌಸಾಯ ಕೊರೊಂದುಂಡು ಕಂಬುಲ ಒರಿಯಡು ಬಾರಿ ಎಡ್ಡೆಡ್ ನಡಪಡು ಎನ್ನಡ್ದಾಪುನ ಮಾತ ಸಾಯ ಸಾಕಾರ ಕೊರ್ಪೆ ಇಡೀ ಕೂಟದ ಪದಾಧಿಕಾರಿಗಳಿಗೆ ಸೊಲ್ಮೆ ಸಂದಾವೆಂದು ಪಂಡಿರು ಪೊಲೀಸ್ ಅಧಿಕಾರಿ ನಾಗರಾಜ್ ಜಪ್ಪು ಬಂಟೇರ್ನ ಸಂಘದ ಗುರ್ಕಾರ್ಯರು ವಸಂತ ಶೆಟ್ಟಿ ಇಂಚ ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರು ಭಿನ್ನರಾದ ಪಾಲ್ದಿತ್ತುಂಡಿರು ಜಯ ವಿಜಯ ಜೋಡುಕೆರೆ ಕಂಬಳ ಸಮಿತಿ ಗುರ್ಕಾರ್ಯರು ಜೆ ಅನಿಲ್ ಶೆಟ್ಟಿ ಮುನ್ಕತೋಟ ಮಾರ್ಗದರ್ಶಕರು ಸುಧಾಕರ ಶೆಟ್ಟಿ ಪ್ರಧಾನ ಕಾರ್ಯಂತರ ಜೆ ಉಮೇಶ್ ಅಧಿಕಾರಿ ಪಣುವುದ ಗುರ್ಕಾರ್ಲಾಯನ ಜೆ ಬಾಲಕೃಷ್ಣ ಶೆಟ್ಟಿ ಪ್ರಕಾಶ್ ಮೇಲಂಟ ಶೇಖರ ಕಿಲ್ಲೆ ಪಡುಬಿತ್ಲು ಗುರುರಾಜ್ ಶೆಟ್ಟಿ ಇಂಚ ಮಾತಾ ಪದಾಧಿಕಾರುಲು ಸದಸ್ಯರು ಈ ಪೊರ್ತೊಡಿತ್ತರ ಮನುಜ್ ಶೆಟ್ಟಿ ಸೊಲ್ಮೆ ಸಂದಾಯರು ಅಭಿಷೇಕ್ ಕಾರ್ಯಕ್ರಮ ಸುಧಾರ್ತಿರು ಇದು ಕಂಬಳ ಅಲ್ಲ, ಇದು ಭಾರತೀಯ ಸಂಸ್ಕೃತಿಯ ಪುನರುಜ್ಜೀವನದ ದ್ಯೋತಕ ಅಂತ ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಬಯಸ್ತೇನೆ. ಎಂಕ್ಲ ಹಿರಿಯರು ಪಾಡ್ನಂಚಿನ ಸನಾತನವಾಯಿನ ಸಂಸ್ಕೃತಿ ಇನಿ ಧರ್ಮ ಎಂಚಿನ ಉಂಡು, ಸಂಸ್ಕೃತಿ ಎಂಚಿನ ಉಂಡು, ಸಂಸ್ಕಾರ ಎಂಚಿನ ಉಂಡು. ಬ್ರಿಟಿಷರು ಆಳ್ವಿಕೆ ಮಲ್ತಿಬೊಕ್ಕ, ದಬ್ಬಾಳಿಕೆ ಮಲ್ತಿಬೊಕ್ಕ, ಇಜಿನ ದಾಳಿ ಮಲ್ತಿಬೊಕ್ಕ ಹಿಡಿದು ನುಂಬು ಅನೇಕ ಪರಕೀಯರ ದಾಳಿ ಮಲ್ತದ. ಅಕ್ಲ ದಾಳಿ ಮಲ್ತನ ಕೇವಲ ರಾಜಕೀಯವಾದ ಅಥವಾ ಎಂಕಲ ಸಂಪತ್ತನ್ನು ಲೂಟಿ ಮಲ್ತನ ಮಾತ್ರ ಎಂಕಲ್ನ ಹಿರಿಯರ ಪಾಡ್ನಂಚಿನ ಒಂಜಿ ಸುಭದ್ರವಾಯಿನ ಬುನಾದಿ ಎಂಚಿನ ಉಂಡು. ಪ್ರತಿ ಒಂಜಿ ಕಾರ್ಯಕ್ರಮ ಇಪ್ಪು ಇನಿ ದೇವಸ್ಥಾನದ ಆಚರಣೆ ಇಪ್ಪು, ಇನಿ ಸಾರ್ವಜನಿಕವಾದ ಎಂಕಲ್ ಮಲ್ಪನ ಗಣೇಶೋತ್ಸವ ಶಾರದೋತ್ಸವ ಇಪ್ಪು, ಇನಿ ಕಂಬಳ ಇಪ್ಪು, ಇನಿ ಕಬಡ್ಡಿ ಇಪ್ಪು. ಪ್ರತಿ ಒಂಜೆಕ್ಲ ಪೆಟ್ಟು ಕೊಡುದು ಮಾನಸಿಕವಾದ ಕೇವಲ ನಾಲ್ ಇಂಗ್ಲಿಷ್ ಪಾತೆರಂಡ ಅವು ಸಂಸ್ಕೃತಿ ಪಂಪನ ಮಟ್ಟ ಆ ಮೆಕಾಲದ ಶಿಕ್ಷಣ ಸಂಸ್ಥೆ ಹಾಲಾನಗ ಇನ್ನೆಂಕ್ಲ ಇಂಗ್ಲಿಷ್ ವಿರೋಧಿರತ್ತ ಅಂಡ ಎಂಕ್ಲ ಹಿರಿಯರು ಎಂಕ್ಲ ಮಣ್ಣದ ಎಂಕ್ಲ ನಾಡಲು ಎಂಕ್ಲ ದೇಶದ ಇಪ್ಪುನ ಪೂರ ಪ್ರಕಾರ ಶ್ರೇಷ್ಠ ಈ ಒಂದು ಕ್ರೀಡೆ ಜಾನಪದ ಕ್ರೀಡೆ ಒಂದು ಒರಿಯೋಡು ನೆಕ್ ವಿಶೇಷವಾದ ಹೆಚ್ಚ ಶಕ್ತಿ ಜಂಜಾವಡು ನಾನಾ ರೀತಿಯ ಈ ಒಂಜಿ ಚಿಂತನೆ ನನ್ನ ದುಮ್ಮದ ಪೀಳಿಗೆಗೆ ವಿಶೇಷವಾದ ತೊಜಿಪಾದು ಕೊರಡು ಅಂತ ಪನ್ಪುಣಿಂಚಿನ ಚಿಂತನೆ ನಾನಾ ರೀತಿಯ ಹೋರಾಟ ಪ್ರಯತ್ನ ಮಸ್ತ್ ರೀತಿಯ ಕಕ್ಕೆಪದ ಮೈರಶ್ರೀ ಬೇಲೆಲು ನಿರಂತರ ಶಿವನಂದ ನಂಗೆ ಸರ್ಕಾರ ಉಪ್ಪು ನಂಗೆ ವ್ಯವಸ್ಥೆ ಉಪ್ಪು ನಂಗೆ ಸಹಕಾರವನ್ನು ಕೊರೋಡು ದಾಯಗಂದು ಕೇಂಡ ನಮ್ಮ ಸಂಸ್ಕೃತಿ ತುಳುನಾಡದ ಜಾನಪದ ಕ್ರೀಡೆ ಒರಿಯೋಡು ಅಂದು ಪನ್ಪುಣಿಂಚಿನ ಇಷ್ಟಿಡು ಆ ಎರುಕುಲ ಉದಯ ಕುಮಾರ್ ನಾವರದಲ್ಲಿ ಭಾಗದ ವ್ಯವಸ್ಥೆ ತಿಕ್ಕೊಳಿನ ವ್ಯವಸ್ಥೆ ಒಪ್ಪಡ ಒಂದು ಪೂರ ನಿತ್ಯ ನಿರಂತರವಾದ ಪ್ರತಿ ಒಂಜಿ ಕಂಬಳಗ ವ್ಯವಸ್ಥಿತವಾದ ತಿಕ್ಕಂಡ ನಂಗೆ ಭಾರಿ ಮಲ್ಲ ಸಹಕಾರ ಹಾಪುಡು. ಇಡೀ ಭಾರತ ದೇಶಡು ಭೂತ ಯಕ್ಷ ನಾಗನ ಆರಾಧನೆ ಉಂಡು. ಪಿರಾಕದ ಭೂತಾರಾಧನೆ ಬೊಕ್ಕದ ಕಾಲುಗಾನಗ ದೈವಾರಾಧನೆ ಅದು ಪರಿವರ್ತನೆ ಆತನಂದು ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ಪಂತೆರ ಒಡಿಯೂರು ತುಳು ಸಾಹಿತ್ಯ ಸಮ್ಮೇಳನದ ಈಚಾರ ತುಲಿಪುಡು ಆರು ತುಳುನಾಡದ ಜಾನಪದ ಪರಂಪರೆ ಬಗೆಟ್ ಇಸೆಯ ದುಂಬುದಿಯರು. ಒಡಿಯೂರು ಶ್ರೀ ಗುರು ದೇವದತ್ತ ಸಂಸ್ಥಾನದ ತುಳುನಾಡ ಜಾತ್ರೆಡ್ ತುಳು ಸಾಹಿತ್ಯ ಸಮ್ಮೇಳನ ನಡೆತದಿತ್ತದ ಬೇತೆ ಬೇತೆ ಸೇಲುಡು ಇಚಾರ ತುಲಿಪು ಅಟ್ಟಣೆ ಮಲ್ತದಿತ್ತೆರ. ಎಂಜಿಎಂ ಕಾಲೇಜು ಒಡಿಪದ ಪ್ರಾದೇಶಿಕ ಸಂಶೋಧನಾ ಕೇಂದ್ರದ ಸಂಶೋಧಕರ ಡಾಕ್ಟರ್ ಎಸ್.ಆರ್. ಅರುಣ್ ಕುಮಾರ್ ತುಳುನಾಡದ ಸಂತ ಪರಂಪರೆ ಬಗೆಟ್ ಇಸೆಯ ದುಂಬುದಿದ್ದು ಗುರು ಪರಂಪರೆ ಭಾರತದ ಇಡೀ ಪರಂಪರೆಯನ್ನು ಒರಿಪಾಯರೆ ಕೆಲಸ ಮಲ್ದಡ ಸಂಸ್ಕೃತದ ಒರಿಪುಗ ಸಂಸ್ಕಾರ ಕೊರಿಯರೆ ಸಂತ ಪರಂಪರೆ ಬೋಡು 7,000 ವರ್ಷಲೆಡ್ ದುಂಬು ಇಸ್ಲಾಂ ಮತ ಬೈದಂಡು ಎಡ್ಡೆ ಸಂಸ್ಕೃತಿ ಸಮಾಜ ಆವಡೊಂದು ಇಸ್ಲಾಂ ಬೊಕ್ಕ ಕ್ರಿಶ್ಚಿಯನ್ ರಡ್ಡು ಧರ್ಮಲ ಪುಣೆತನಂದು ಪಂಡೆರ ಗೋಕರ್ಣ ತೀರ್ಥ
ಕಾಸರಗೋಡು ಮುಟ್ಟ ಅಂಚನೆ ಒಡೆಪಿಡ್ದು ಸುಬ್ರಹ್ಮಣ್ಯ ಮುಟ್ಟ ತುಳುನಾಡು ಎಂದು ಪಣ್ತೀರ ಸಮಾಜ ಏತ್ ಭಿನ್ನ ಭಿನ್ನವಾದ ಆಲೋಚನೆ ಮಾಡ್ತಂದು ಬತ್ತಂಡು ಒಂಜಿ ಸೆಕ್ಯೂರಿಟಿ ಪರ್ಪಸ್ಗೋಸ್ಕರ ಎಂಕ್ಲೆಗೆ ಒಂದು ಸೆಕ್ಯೂರಿಟಿ ಬೋರ್ಡು ಒಂಜಿ ಗುರುಕುಲು ಬೋರ್ಡು ಒಂಜಿ ಗುರು ಪರಂಪರೆ ಬೋರ್ಡು ಎಂಕುಳ್ಳ ಅಂಚನೆ ಮಾಂತ ಬೇತೆ ಸಮುದಾಯದಲ್ಲಕ್ಕೆ ಎಂಕುಳ್ಳ ಆವಡು ಪಣಪಿನ ಒಂಜಿ ಉದ್ದೇಶವು ಸಮುದಾಯ ದತ್ತದ ಆಯ್ನಂಚನ ಒಂಜಿ ಪರಂಪರೆ ಮುಳ್ಪ ಬತ್ತಿನ ಭಾರಿ ವಿಶೇಷವೇನು ಆಂಡ ಈ ಮಾಂತ ಸಮುದಾಯದತ್ತ ಪರಂಪರೆಲು ಇಡೀ ಭಾರತದ ಇಡೀ ಹಿಂದೂ ಸಂಸ್ಕೃತಿದ ಒರಿಪುಗಾದು ತುಳು ಸಂಸ್ಕೃತಿದ ಒರಿಪುಗಾಗಿ ಬೆಲೆ ಬೆಂತ ಅವು ವಿಶೇಷತೆ ಒಂಜಿ ತುಳುನಾಡದ ಬಗ್ಗೆ ಅವಡು ಭಾರತದ ಬಗ್ಗೆ ಅವಡು ಅಥವಾ ಬೇತೆ ವಿಷಯದ ಬಗ್ಗೆ ಅವಳು ಪಾತಿರನ ನೈಜ ಆತು ಒಗ್ಗಟ್ಟಡಿ ಇತ್ತದು ಈ ಇಡೀ ಹಿಂದೂ ಪರಂಪರೆಯನ್ನು ಒರಿಪಾಯರ ಕೆಲಸ ಮಾಡ್ತೀನ ಈ ಸಂಸ್ಥಾನಲ್ಲಿ ಎತ್ತು ಬೇಲೆ ಮಾಡ್ತಂದುಳ್ಳ ಅಂದು ನಿಕ್ಲೆ ಮಾತು ಗೊತ್ತುಂಡು ಅಂಚದೇ ಇಂಚಿತ್ನ ಒಡೆಯೂರು ಸಂಸ್ಥಾನ ಇನಿ ಭಾರಿ ಪ್ರಖ್ಯಾತಿ ಪಡೆಯುಂದುಂಡು ಅದಕ್ಕೋಸ್ಕರ ನಮ್ಮ ಬುಕ್ಕದ ಒಂಜಿ ಚರಿತ್ರೆ ಅಂತುಂಡ ಸಂತ ಪರಂಪರೆ ಈ ರೀತಿ ಇಡಪೋಯಿ ನಾವು ಭಾರಿ ಖುಷಿ ಆಪಿನ ವಿಷಯ. ಗುರುವಾಯನಕೆರೆತ ಎಕ್ಸೆಲ್ ಪದವಿ ಪೂರ್ವ ಕಾಲೇಜ್ ಪ್ರಿನ್ಸಿಪಾಲರ್ ಡಾಕ್ಟರ್ ನವೀನ್ ಕುಮಾರ್ ಮರಿಕೆ ತುಳುನಾಡ್ದ ಜಾನಪದ ಪರಂಪರೆ ಬಗೆಟ್ ಇಸೆಯದುಂಬುದಿದ್ದು ತುಳು ಪರಂಪರೆ ಬೇತೆ ಅತ್ತು ಜನಪದ ಪರಂಪರೆ ಬೇತೆ ಅತ್ತು ಭೂತಾರಾಧನೆ ದೈವಾರಾಧನೆ ಬೆರ್ಮೆರನ ಆರಾಧನೆ ಇಂಚ ಆರಾಧನೆ 7 ಕವರುಡು ಪಟ್ಟದು ಪೋತುಂಡು. ಇಡೀ ಭಾರತ ದೇಶಡು ಭೂತ ಯಕ್ಷ ನಾಗನ ಆರಾಧನೆ ಉಂಡು. ವಿರಕ್ತ ಭೂತಾರಾಧನೆ ಬೊಕ್ಕದ ಕಾಲುಗಾನಗ ದೈವಾರಾಧನೆ ಅದು ಪರಿವರ್ತನೆ ಆತನಂದು ಪಂಡಿರ. ತುಳು ಪರಂಪರೆ ಬೇತೆ ಇತ್ತು ಜನಪದ ಪರಂಪರೆ ಬೇತೆ ಇತ್ತು ತುಳುತ ಜೀವ ಆತ್ಮ ರಡ್ಡಲ ಅವು ಜನಪದನೆ ಜನಜೀವನ ಆಚಾರ ವಿಚಾರ ವನಸು ತೆನಸು ಕುಲಕಸುಬು ಪ್ರತಿ ಒಂಜುಲ ಜನಪದ ಪರಂಪರೆ ಬರ್ತುಂಡು. ಕೇವಲ ದೈವಾರಾಧನೆದ ಒಂಜಿ ವಿಷಯ ದೈವಾರಾಧನೆ ಉಂಡು, ಬೆರ್ಮೆರ್ನ ಆರಾಧನೆ ಉಂಡು, ಅಮ್ನೂರು ಆರಾಧನೆ ಉಂಡು, ಗುರುಕಾರಣವರ್ನ ಆರಾಧನೆ ಉಂಡು, ನಾಗಾರಾಧನೆ ಉಂಡು, ಸಿರಿ ಆರಾಧನೆ ಉಂಡು, ವೈದಿಕ ದೇವತಾ ಆರಾಧನೆ ಉಂಡು. ಇಂಚ 7 ಕವರಡು ಪಟ್ಟದು ಪೋಯಿನ ನಮ್ಮ ತುಳುವೆರ್ನ ಆರಾಧನೆ ಒಂಜಿ ಮರ್ಗಿಲ್ ಕೇವಲ ದೈವಾರಾಧನೆ ಒಂಜಿ ಪತೊಂಡಲ ಇವತ್ತು ಮಲ್ಲ ವ್ಯಾಪ್ತಿ ಉಂಡೈ. ತುಳುನಾಡದ ಸಂಸ್ಕೃತಿ ಮಾತ್ರ ಇಡೀ ಭಾರತ ದೇಶಡು ಭೂತ ಯಕ್ಷ ನಾಗರ್ನ ಆರಾಧನೆ ಇನಿಕೋಡ ಅವು ಶತಶತಮಾನೋರ್ದು ಇಪ್ಪನಂಚಿನ ಒಂದು ಆಚರಣೆ ತುಳುನಾಡಲ್ಲ ಉಂಟು. ಆ ಮೂಲದ ಭೂತಾರಾಧನೆ ಪರಿವರ್ತನೆ ಆದ ದೈವಾರಾಧನೆ ಆದ ರೂಪಾಂತರ ಏನೇನ ತುಳುನಾಡು ತುಯರ ಸಾಧ್ಯ ಬಾಕಿ ದಿಕ್ಕಡ ಅದು ತುಯರ ಸಾಧ್ಯ. ಕಬಿ ಸಾಹಿತಿ ಮಲ್ಲಿಕಾರ್ಜಿ ರೈಗುಂಡ್ಯಡ್ಕ ತುಳುನಾಡದ ಸಾಹಿತ್ಯ ಪರಂಪರೆ ಬಗೆಟ್ ವಿಚಾರ ದುಂಬುದಿಯರ ಬೈಲು ಕಂಡೋಲೆಡು ನೇಮದ ಕಳಕುಲೆಡ್ಲ ಕೇಂದು ಬಂದು ಪುನಾಂಚಿನ ಉರಲು ಕವಿತೆ ಸಂಧಿ ಪಾಡ್ದನೊಲೆ ತುಳುತ ಸುರುತ ಕಾವ್ಯ ಸಾಹಿತ್ಯ ಪನೊಲಿ ಇನಿಕಲ ಕಂಡದ ಪುನಗ ನಟ್ಟಿನಡ್ನಗ ಸಾನ ಗರೋಡಿಲೆಡು ಕೋಲ ನೇಮ ಅವೊಂದು ಪುನಗ ಆಂಜನಕುಲು ಪುಂಜನಕುಲು ಪಂಡೊಂದು ಪುಲೆಕೋ ತುಳುತ್ತ ಪ್ರಾಕದ ಕಬಿಕುಲು ಪದ ಕಟ್ಟದು ಪಂಡೊಂದಿತ್ತೆರು ಅಕುಲೇ ತುಳುಟ್ಟು ಕಾವ್ಯ ಮೊಡೆದು ಕಟ್ಟಿನಕುಲು ಅಂಚ ತುಂಡ 500 ವರ್ಷಗು ದುಂಬು ಸೋದೆ ವಾದಿರಾಜ ಸ್ವಾಮಿಲು ತುಳುತ್ತ ದಶಾವತಾರ ಲೇಲೇಲೇ ಪದ ಕಟ್ಟಿನಾರು. ತುಳುತ್ತ ದೇವಿ ಮಹಾತ್ಮೆ ಶ್ರೀ ಭಾಗವತದಂತಿಚ್ಚಿ ಲಿಖಿತ ಕಾವ್ಯಲು ನನಲಾತ್ ಪಿರಾಕದ ಕಾವ್ಯ ಸಾಹಿತ್ಯಲು. ಸಾಹಿತಿ ವಿದ್ವಾಂಸರು ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕವಳ್ಳಿ ಗುರು ಕಾರ್ಮೇಡು ನಡೆತಿನ ಸಮ್ಮೇಳನದ ವಿಚಾರ ತುಲಿಪದ ಪೊರ್ತುಡು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಅಖಿಲ ಭಾರತ ತುಳು ಒಕ್ಕೂಟದ ಗುರುಕಾರ್ಯರು ಎಸಿ ಭಂಡಾರಿ ತುಳುನಾಡ ರಕ್ಷಣಾ ವೇದಿಕೆದ ಗುರುಕಾರ್ಯರು ಯೋಗೇಶ್ ಶೆಟ್ಟಿ ಜಪ್ಪು ತುಳು ಸಾಹಿತ್ಯ ಸಮ್ಮೇಳನ ಎತ್ಕೊನ್ನ ಸಮಿತಿದ ಪ್ರಧಾನ ಸಂಚಾಲಕರು ಕದ್ರಾ ನವನೀತ ಶೆಟ್ಟಿ ಬೊಕ್ಕ ಡಾಕ್ಟರ್ ವಸಂತಕುಮಾರ ಪೆರ್ಲ ಪಾಲ್ಗೊಳ್ಳುತ್ತಿದ್ದರು. ಹರಿಹರ ಶ್ರೀರಾಮ ಭಜನಾ ಮಂದಿರ ಗೋಳಿಜರ ಕಿನ್ನಿಗೋಳಿದ ವರ್ಷದ ಭಜನಾ ಮಂಗಳೋತ್ಸವದ ಬಂಗಾರ ಪರ್ವ ನಡೆತೊಂದುಂಡು. ಆ ಲೆಕ್ಕಡು ದೇವರಿಗೆ ಶುಕ್ರವಾರ ಬ್ರಹ್ಮ ಕುಂಭಾಭಿಷೇಕ ನಡಪಾಯರ. ಮೂಲ್ಕಿ ತಾಲೂಕುದ ಕಿನ್ನಿಗೋಳಿ ಗೋಳಿಜೋರದ ಹರಿಹರ ಶ್ರೀರಾಮ ಭಜನಾ ಮಂದಿರಡು ಹೊಸ ಮಹಾದ್ವಾರ ಸಮರ್ಪಣೆ ಬ್ರಹ್ಮ ಕುಂಭಾಭಿಷೇಕ ಬೊಕ್ಕ ವರ್ಷದ ಭಜನಾ ಮಂಗಳೋತ್ಸವದ 5ನೇ ವರ್ಷದ ಬಂಗಾರ ಪರ್ವ ಫೆಬ್ರವರಿ 5 ಓರ್ಮಮುಟ ನಡೆತೊಂದುಂಡು. ಶುಕ್ರವಾರ ಬ್ರಹ್ಮ ಕುಂಭಾಭಿಷೇಕ ಅಟ್ಟಣೆ ಆದಿತ್ತಂಡು. ತಾಳಿಪಾಡಿ ಶಂಕರ ಭಟ್ ಪೌರಾಹಿತ್ಯಡು ಧಾರ್ಮಿಕ ವಿಧಿ ವಿಧಾನಲೆನ್ ಕರಿತದ ಪ್ರತಿಷ್ಠಾ ಹೋಮ ಪ್ರಧಾನ ಹೋಮ ನಡಪಾದ ಪಂಚಾಮೃತಾಭಿಷೇಕ ಮಲ್ತೆರ. ಬ್ರಹ್ಮ ಕುಂಭಾಭಿಷೇಕ ನಡಪಾದ ಮಹಾಪೂಜೆ ಮಲ್ತೆರ. ಮಧ್ಯಾಹ್ನ ಮಲ್ಲ ಮಟ್ಟದ ನುಪ್ಪು ಪ್ರಸಾದ ನಡೆತಂಡು. ಊರು ಪರ ಊರ್ಲೆನ ಭಕ್ತರು ಈ ಪೊರ್ತುಡಿತ್ತೆರ. ಬ್ರಹ್ಮ ಕುಂಭಾಭಿಷೇಕ ಬೊಕ್ಕ ಜೀರ್ಣೋದ್ಧಾರ ಸಮಿತಿದ ಗುರುಕಾರ್ಯರು ಸಂತೋಷ್ ಕುಮಾರ್ ಹೆಗ್ಡೆ ಕಾರ್ಯ ಗುರುಕಾರ್ಯರು ದೇವಿ ಪ್ರಸಾದ ಶೆಟ್ಟಿ ಪ್ರಧಾನ ಕಾರ್ಯಂತರ ಧನಂಜಯ ಪಿ ಶೆಟ್ಟಿಗರ್ ಜತೆ ಕಾರ್ಯಂತರ ಪ್ರಕಾಶ್ ಆಚಾರ್ಯ ಬೊಕ್ಕ
ಚಂದ್ರಶೇಖರ್ ರೆಡ್ಡಿ ಪಣವದ ಗುರುಕಾರ್ಯರ ಸಂಜೀವ ಬಿ ಜತೆ ಗುರುಕಾರ್ಯರ ನವನೀತ್ ಗೋಳಿಜಾರ ಹರಿಹರ ಶ್ರೀ ರಾಮ ಭಜನಾ ಮಂದಿರ ಬೊಕ ಕೋಡ್ದಬ್ಬ ದೈವಸ್ಥಾನದ ಆಡಳಿತ ಗುರುಕಾರ್ಯರ ರಘು ಗೋಳಿಜೋರ ದೈವಸ್ಥಾನದ ಗುರಿಕಾರ್ಯರ ಶಂಕರ ಮಾಸ್ಟರ್ ಕಾರ್ಯಾಂತರ ಪ್ರಕಾಶ್ ಸಾಲ್ಯಾನ್ ಪಣವದ ಗುರುಕಾರ್ಯರ ಉಮೇಶ್ ಎಂಬಕ ರಡ್ಡು ಸಮಿತಿಲಿನ ಮಾತಾ ಸದಸ್ಯರು ಈ ಪೊರ್ತಡಿತದ ಹರಿಹರ ಶ್ರೀರಾಮದೇವಿಯರ್ನ ಇಂಬು ನಟ್ಟೊಂಡೆರ ಶನಿವಾರ ಕಾಂಡೆ ಪಗೆಲ್ ದೇವೇರ್ನ ಉದಿಪುಡ್ದ ಐತಾರ ಕಾಂಡದ ಉದಿಪು ಮಟ್ಟ ವರ್ಷದ ಭಜನಾ ಮಂಗಳದ ಬಂಗಾರ ಪರ್ವದ ಎಕ್ಕ ಭಜನೆ ನಡ್ತೊಂದುಂಡು. ಕುಡ್ಲ ಮಹಾನಗರ ಪಾಲಿಕೆದ ಇಸೇ ಸನ್ನಿಧಿದ ಸಂದುನ 28 ಜನ ಫಲದೆ ತೊನ್ನಕ್ಲೆಗೆ ಸಹಾಯಪಣವನ್ನು ಪಟ್ಟಿದ್ದಾರೆ. ಮೇಯರ್ ಆಫೀಸ್ ಈ ಕಾರ್ಯಕ್ರಮ ನಡೆತಂಡ. ಕುಡ್ಲ ಮಹಾನಗರ ಪಾಲಿಕೆದ ಇಸೇ ಸನ್ನಿಧಿದ ಸಂದುನ 28 ಜನ ಫಲದೆ ತೊನ್ನಕ್ಲೆಗೆ ಸಹಾಯಪಣವು ಪಟ್ಟುನ ಕಾರ್ಯಕ್ರಮ ಕುಡ್ಲ ಮಹಾನಗರ ಪಾಲಿಕೆಡ್ ಮೇಯರ್ನ ಆಫೀಸ್ ನಡೆತಂಡ. ಸುಮಾರು 10,13,100 ರೂಪಾಯಿಲಿನ ಚೆಕ್ ಬೊಕ್ಕ ಸಾಧನಲಿನ ಮೇಯರ್ ಮನೋಜ್ ಕುಮಾರ್ ಕೋಡಿಕಲ್ ಪಟ್ಟಿಯರ. ಪರಿಶಿಷ್ಟ ಜಾತಿ ಬೊಕ್ಕ ಪಂಗಡದ 5 ಜನ ಫಲದೆ ತೊನ್ನಕ್ಲೆಗೆ ಕರಿಯಮಣಿ ಭಾಗ್ಯಗೂ ಸಹಾಯಪಣವು ಪಿರ ಒರಿದಿನ ವರ್ಗದ 16 ಜನ ಫಲದೆ ತೊನ್ನಕ್ಲೆಗೆ ಆಪರೇಷನ್ದ ಖರ್ಚಿಗೆ ಬೊಕ್ಕ ಪಾಯ್ಖಾನೆ ನೀಡಿದ ಸೌಕರ್ಯ ಇಲ್ಲು ಕಟ್ಟುನೇಕ ಕಾಸು ಪಟ್ಟದಂಡ. ಅಂಗವಿಕಲರ್ನ ನಿದಿರ್ದ ಕೃತಕ ಕಾರ ಶ್ರವಣ ಸಾಧನ ವೀಲ್ ಚೇರ್ ಇಂಚಿತ್ತಿನ ಮಾತ ಪಟ್ಟಿಯರ. ಒತ್ತು ಮೇಯರ್ ಭಾನುಮತಿ, ಮುಖ್ಯ ಸಚೇತಕರ ಪ್ರೇಮಾನಂದ ಶೆಟ್ಟಿ, ಪಾಲಿಕೆ ಸದಸ್ಯರು, ಅಧಿಕಾರಿ ವರ್ಗದಕ್ಕೂ ಕಾರ್ಯಕ್ರಮಟ್ಟು ಪಾಲ್ಗೊಂಡರ. ಮಂಗಳೂರು ಮಹಾನಗರ ಪಾಲಿಕೆಯ ಬಡವರ ನಿರ್ಗತಿಕ ಕೋಶದಿಂದ ವರ್ಷಂಪ್ರತಿ ಏನು ನಾವು 24.10 ಮತ್ತು 7.25 ಮತ್ತು ಶೇಕಡ 5 ನಿಧಿಯಿಂದ ಈ ಪರಿಶಿಷ್ಟ ಜಾತಿ ಮತ್ತು ಇತರ ವರ್ಗದವರಿಗೆ ಕೂಡ ನೀಡುವಂಥ ಒಂದು ಫಲಾನುಭವಿಗಳ ಇವತ್ತು ನಾವು ಚೆಕ್ಗಳನ್ನು ಕೂಡ ವಿತರಣೆ ಮಾಡಿದ್ದೇವೆ. ಈ ಒಂದು ತಾಳಿ ಭಾಗ್ಯದ ಒಟ್ಟು 5 ಫಲಾನುಭವಿಗಳು ಪರಿಶಿಷ್ಟ ಜಾತಿ ಪಂಗಡದಿಂದ ಬಂದವರಾಗಿದ್ದಾರೆ. ಅದೇ ರೀತಿ 7.25 ನಿಧಿಯಿಂದ ಒಟ್ಟಿಗೆ 12 ಫಲಾನುಭವಿಗಳಿದ್ದಾರೆ. ಪಕ್ಕಾ ಮನೆ, ಶಸ್ತ್ರಚಿಕಿತ್ಸೆ ಮತ್ತು ನಲ್ಲಿ ನೀರಿನ ವ್ಯವಸ್ಥೆ ಒಟ್ಟು ಒಂದು 4,33,000 ರೂಪಾಯಿ ಅದನ್ನು ಕೂಡ ವಿತರಿಸಿದ್ದೇವೆ. ಅದೇ ರೀತಿ ಶೇಕಡ 5 ನಿಧಿಯಲ್ಲಿ ವಿಕಲಚೇತನರಿಗೆ ಅವರ ಸಾಧನಗಳಾದಂಥ ವಾಕರ್ ಇರ್ಬೋದು, ಅದೇ ರೀತಿ ವೀಲ್ ಚೇರ್ ಇರ್ಬೋದು, ಅದೇ ರೀತಿ ಶ್ರವಣ ಸಾಧನ ಇರ್ಬೋದು, ಎಲ್ಲ ಒಂದು ಸುಮಾರು 11 ಫಲಾನುಭವಿಗಳು ಕೂಡ ಶೇಕಡ 5 ನಿಧಿಯಿಂದ ಆ ಚೆಕ್ಗಳನ್ನು ಕೂಡ ಪಡೆದುಕೊಂಡಿದ್ದಾರೆ. ಸುಮಾರು 3,30,190 ರೂಪಾಯಿ ಶೇಕಡ 5 ನಿಧಿಯಿಂದ ಕೂಡ ವಿತರಿಸಿದ್ದೇವೆ. ಅದೇ ರೀತಿ 24.1 ನಿಧಿಯಿಂದ 2.5 ಲಕ್ಷ ರೂಪಾಯಿಯನ್ನು ಕೂಡ ಒಟ್ಟಿಗೆ 10,13,190 ರೂಪಾಯಿಯನ್ನು ನಾವು ಇವತ್ತು ವಿತರಣೆ ಮಾಡಿದ್ದೇವೆ. ಮುಂದಿನ ದಿನಗಳಲ್ಲಿ ಕೂಡ ಮಂಗಳೂರು ಮಹಾನಗರ ಪಾಲಿಕೆಯ ಮುಂದಿನ ಏನು ಬಜೆಟ್ ಇದೆ ಅದರಲ್ಲಿ ಕೂಡ ಖಂಡಿತವಾಗಿ ನಾವು ಈ ಒಂದು ಬಡವರ ನಿರ್ಗತಿಕ ಕೋಶಕ್ಕೆ ಹೆಚ್ಚಿನ ಅನುದಾನವನ್ನು ನಾವು ಕೂಡ ಮೀಸಲಿಡ್ತೇವೆ. ಕಶಿಕೋಡಿ ಶ್ರೀ ಲಕ್ಷ್ಮೀ ವೆಂಕಟರಮಣ ದೇವಸ್ಥಾನಗೂ 300 ವರ್ಷಲಿನ ಇತಿಹಾಸ ಇತ್ತದ ಕರಿನ 5 ವರ್ಷಲಿಡ್ದ ತೇರು ನಡ್ತುದಿಜ್ಜಾಂಡ್ ಇತ್ತ ಪಿರ ದೇವರಿಗೆ ತೇರ್ದ ಭಾಗ್ಯ ಒದಗದ ಬೈತಂಡ.
ಕಶಕೊಡಿದ ಶ್ರೀ ಲಕ್ಷ್ಮೀ ವೆಂಕಟರಮಣ ದೇವಸ್ಥಾನಗೂ 300 ವರ್ಷಲೆನ ಇತಿಹಾಸ ಇತ್ತದ ಕರಿನ 5 ವರ್ಷಲೆಡ್ದ ತೀರ್ಥ ಉಚ್ಚಯ ಒಂತದು ಪೋತುಂಡು ಆಂಡ ಇತ್ತಪಿರ ಐತ ದುಂಬುದ ಗಡ್ತು ನೆಗತದಂಡ ದೇವರು ಹೊಸ ತೇರಿ ಹಿಡ್ದ ರಥೋತ್ಸವ ನಡೆತಂಡು ಗೋವಿಂದ ಹರಿ ಗೋವಿಂದ ಅಂದು ಪಂಡೊಂದು ತೇರು ವೈಪನ ಭಾಗ್ಯ ಅಪಿರ ಭಕ್ತರಿಗೂ ಒದಗದು ಬೈದಂಡ 5 ವರ್ಷದ ದುಂಬು ಕಶಿಕೊಡಿ ಶ್ರೀ ಲಕ್ಷ್ಮೀ ವೆಂಕಟರಮಣ ದೇವರನ್ನ ತೇರು ಕುಂಬಾಯಿ ನಡೆದವರ ತೇರು ಉಂತ್ಯರೆ ಕಾರಣ ಆದಿತ್ತನಿಗೆ ಭೂ ಸುಧಾರಣಾ ಕಾಯ್ದಿಡ್ದು ಭೂಮಿ ಪಟ್ಟದು ಪೋನಾಗ ದೇವಸ್ಥಾನಗೂ ಬರ್ಪನ ಆದಾಯ ಹೊಂದುಂಡು ಅಂಚಾದ ಹೊಸ ತೇರು ಮಲ್ಪರೆ ಸಾಧ್ಯ ಒಂದೇ ಜಾತ್ರೆ ಉಂತದೇ ಪೋಪನಂಚ ಆಂಡು GSP ಸಮಾಜಗೂ ಸೇರಿನ ದೇವಸ್ಥಾನ ಒಂದು ಆದಿತ್ತಂಡಲ ಮಾತಾ ಸಮಾಜದ ಭಕ್ತರು ದಾನಿಲು ಕೈ ಸೇರಾದ ಬ್ರಹ್ಮ ತೇರ್ಬಕ ದೇವಸ್ಥಾನ ಪಿರ ಸಜ್ಜೆ ಮಲ್ಪರೆ ಸಹಾಯ ಕೊಡ್ತೀರ ಅಂಚಾದಿತ್ತೆ ಪಿರ ರಥೋತ್ಸವ ನಡೆತದಂಡ ಭಕ್ತರು ಸಂಜೀವ ನಾಯಕ್ ಬೊಕ್ಕ ಡಾಕ್ಟರ್ ವಿಜಯಲಕ್ಷ್ಮಿ ನಾಯಕ್ ಈ ಬಗೆಟ್ ಮಾಧ್ಯಮದ ಒಟ್ಟಿಗೂ ಪಾತಿರ್ತಾರೆ ಕರಿನ 5 ವರ್ಷದ್ದು ದೇವರಿಗೆ ಬಲಿಸೇವೆ ಮಾತ್ರ ನಡ್ತೊಂದಿತ್ತೆ ತೇಡ್ದ ಮಿನದನ ನಡೆತದಂಡ ಊರಿಗೂ ಊರೇ ಸೇಡ್ದಂಡ ಒಡಿಯೂರು ಶ್ರೀ ಗುರು ದೇವದತ್ತ ಸಂಸ್ಥಾನ ಶ್ರೀ ದತ್ತಾಂಜನೇಯ ಕ್ಷೇತ್ರಡು ಅಟ್ಟಣೆ ಮತದಿತ್ತಿನ ತುಳುನಾಡ ಜಾತ್ರೆಡು ಶುಕ್ರವಾರ ಒಡಿಯೂರು ತೇರು ನಡೆತಂಡ ನಾಟೂರು ಮಿಡಿತೆ ಧಾರ್ಮಿಕ ಕೇಂದ್ರಲ್ಲೆಡು ವರ್ಷದ ಜಾತ್ರೆ ನಡೆತೊಂದುಂಡು ಅಂಚನೆ ಬಂಟ್ವಾಳ ತಾಲೂಕದ ಒಡಿಯೂರು ಶ್ರೀ ಗುರು ದೇವದತ್ತ ಸಂಸ್ಥಾನದ ಶ್ರೀ ದತ್ತಾಂಜನೇಯ ಕ್ಷೇತ್ರಡು ರಡ್ಡು ದಿನದ ತುಳುನಾಡ ಜಾತ್ರೆ ನಡಪಾಯಿರು ರಡ್ಡನೇ ದಿನ ಶುಕ್ರವಾರ ಒಡಿಯೂರು ತೇರು ಅಟ್ಟಣೆ ಆದಿತ್ತಂಡ ಒಡಿಯೂರು ಶ್ರೀ ಗುರು ದೇವಾನಂದ ಸ್ವಾಮೀಜಿಲನ ದುಂಬಾಳ್ತೆಡು ಚಂದ್ರಶೇಖರ ಉಪಾಧ್ಯಾಯರ್ನ ಪೌರಾಹಿತ್ಯೋಡು ನಡೆದಿನ ಜಾತ್ರೆಡು ಕಾಂಡೆ ಸಾರ್ವಜನಿಕ ಶ್ರೀ ಸತ್ಯನಾರಾಯಣ ಪೂಜೆ ನಡಪಾದ ಮಂಗಳಾರತಿ ಪತ್ಯರು ಸ್ವಾಮೀಜಿ ರೀತಿಯ ಧರ್ಮಸಭೆ ನಡೆತಂಡ ಮಧ್ಯಾಹ್ನದ ಬಕ್ಕ ಒಡಿಯೂರು ಶ್ರೀ ಗುರುದೇವ ವಿದ್ಯಾಪೀಠದ ಬರವು ಕಲ್ಪನಕ್ಲು ತಾಲೀಮು ಪ್ರದರ್ಶನ ನಡಪಾಯಿರು ಬೈಯಗ ಶ್ರೀ ದತ್ತಾಂಜನೇಯ ದೇವರನ ಗಡ್ತದ ರಥಯಾತ್ರೆ ನಡೆತಂಡ ಮಂಗಳ ವಾದ್ಯ ಮೇಳದ ಒಟ್ಟಿಗೂ ಒಡಿಯೂರು ಸಂಸ್ಥಾನದ್ದು ಪಿದಾಡಿನ ತೇರದ ಮೆರವಣಿಗೆ ಗ್ರಾಮ ದೈವಸ್ಥಾನ ಮಿತ್ತ ನಡ್ಕೋಬೋದು ಕನ್ಯಾನಪೇಂಟೆ ಸವಾರಿಯಾದ ಸದ್ಗುರು ಶ್ರೀ ನಿತ್ಯಾನಂದ ಮಂದಿರಡು ಇಸೇಸ ಪೂಜೆ ಕರಿತದ ತೇರು ಸಂಸ್ಥಾನಗೂ ಪಿಜರುಂಡು ಸಾತ್ವಿ ಮಾತಾನಂದಮಯ ಒಡಿಯೂರು ಸಂಸ್ಥಾನದ ಕಾರ್ಯತ್ವವನ್ನು ಪದ್ಮನಾಭ ಒಡಿಯೂರು ರಥೋತ್ಸವ ಸಮಿತಿ ಪದಾಧಿಕಾರುಲು ಸರ್ವ ಸದಸ್ಯರು ಒಡಿಯೂರು ಗ್ರಾಮ ವಿಕಾಸ ಯೋಜನೆದ ಪದಾಧಿಕಾರುಲು ಸದಸ್ಯರು ಊರು ಪರವೂರ್ಲಿನ ಭಕ್ತರು ತೀರ್ಥ ಉಚ್ಚೇಡು ಪಾಲ್ಗೊಂಡಿರು SL ಶೆಟ್ಟಿಯಂ ರಘುನಾಥ್ ಟ್ರಸ್ಟ್ ದನಿಲೆಟ್ ದೈವಜ್ಞ ಯೂನಿಟಿ ಕಪ್ ಪನ್ಪುನ ಪುದರಡ್ ಕುಡ್ಲದ ಉರುವ ಕ್ರಿಕೆಟ್ ಮೈದಾನಡು ಫೆಬ್ರವರಿ 12-14 ಮುಟ್ಟ ರಾಜ್ಯ ಮಟ್ಟದ ಕ್ರಿಕೆಟ್ ಅಟ್ಟಣೆ ಮಲ್ತದಾಂದು ಟ್ರಸ್ಟ್ ದ ಗುರು ಕಾರ್ಯರಿಯಂ ಪ್ರಶಾಂತ್ ಶೆಟ್ ಪಂತಿರ
ಎಸ್.ಎಲ್. ಶೇಟ್ ಎಂ ರಘುನಾಥ ಶೇಟ್ ಟ್ರಸ್ಟ್ದ ಆಡಳಿತ ಮಂಡಳಿ ಗುರುಕಾರ್ಯ ಎಂ ಪ್ರಶಾಂತ್ ಶೇಟ್ ಕುಡ್ಲಾಡ್ ಸುದ್ದಿಗುಟ್ಟು ಪಾತಿರ್ದು ದೈವಜ್ಞ ಪ್ರಾಣಿರ್ನ ಸಮಾಜದ ಸಂಘಟನೆ ಬೊಕ್ಕ ಏಳಿಗೆಗಾದ ಸುರುತ ಸರ್ತೆ ಫೆಬ್ರವರಿ 14-14 ರಾಜ್ಯ ಮಟ್ಟದ ಕ್ರಿಕೆಟ್ ಪಂತನು ಉರುವ ಮಾರ್ಕೆಟ್ ಮೈದಾನಡು ಅಟ್ಟಣೆ ಮಲ್ದಡ ದೈವಜ್ಞ ಯುನಿಟಿ ಕಪ್ ಅನ್ಪುನ ಪುದರಡ್ ನಡಪುನ ರಾತ್ರಿ ಬುಲ್ಪುದ ಈ ಪಂತುಡು 14 ಜಿಲ್ಲೆಲೆಡ್ದು 330 ಜನ ಗೊಬ್ಬುದಕ್ಲು ಪಾಲ್ದಿತುನುವರಂದು ಪಂಡೆರ ಟ್ರಸ್ಟ್ ಗುರ್ಕಾರ್ದಿ ಪದ್ಮಾರ್ ಶೇಟ್ ಬೊಕ್ಕ ದುಂಬುದ ಕ್ರಿಕೆಟ್ ಗೊಬ್ಬುದಾರ ಶಿವಪ್ರಸಾದ್ ಕ್ರಿಕೆಟ್ ಪಂಥ ಉದಿಪನ ಮಲ್ಪೇರ ಗೆಂದಿನಕ್ಲಿಗೆ ಸುರುತ್ತೈ ನಾಮು 49,000 ರೂಪಾಯಿ ರನ್ನರ್ಸ್ 49,000 ರೂಪಾಯಿ ಕೊರ್ಕೊಂಡು ಗೊಬ್ಬುದಾಯ ಎಡ್ಡೆ ಕ್ಯಾಚ್ ಎಡ್ಡೆ ಪರ್ಫಾರ್ಮರ್ಗೆ 5,000 ರೂಪಾಯಿದಂಚ ಇನಾಮುಂಡು ನಮ್ಮ ಕುಡ್ಲ ಚಾನಲ್ ಡೀಪ್ ಅಂತೂ ಸೀದಾ ಪ್ರಸಾರ ಹೊಡ್ದುಯರೆ ಅವಕಾಶ ಮಲ್ತು ಕೊಡ್ತುಂಡು ಪ್ರಶಾಂತ್ ಶೇಟ್ ಪಾಂಡ್ಯರ ಫೆಬ್ರವರಿ 14 ಸಂಘನಿಕೇತನೋಡು ಮುಗಿತಲಲೇಸು ನಡಪುಂಡು ಸೋದೆ ವಾದಿರಾಜ ಮಠದ ಶ್ರೀ ವಿಶ್ವವಲ್ಲಭ ತೀರ್ಥ ಸ್ವಾಮೀಜಿ ಸಮಾಜ ಸೇವಕರು ಉದ್ಯಮಿ ದಯಾನಂದ ನೇತಾಳ್ಕರ್ ಬೆಳಗಾವಿ ಶಾಸಕರು ವೇದವ್ಯಾಸ ಕಾಮತ್ ಇನಾಮ್ ಪಟ್ನಲೇಸುಡ ಪಾಲ್ದಿತುನ್ವೇರ ಬೈಯಾಯಿನದ ಆಜರೆ ಮಠ ಸಂಗೀತ ಮನರಂಜನೆ ಕಾರ್ಯಕ್ರಮ ಉಂಡು ದೈವಜ್ಞ ಸಮಾಜದ ಮೂವರು ಸಾಧಕರಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ಪನೊಂದು ಎಂ ಪ್ರಶಾಂತ್ ಶೇಟ್ ತಿರಿಪಾಯರ ಟ್ರಸ್ಟ್ ಆಡಳಿತ ಮಂಡಳಿ ಒತ್ತುಗುರು ಕಾರ್ಯರ ಎಂ ನಿಶಾಂತ್ ಕುಮಾರ್ ಕಾರ್ಯಾಂತರ ಎಂ.ಎಸ್. ಗುರುರಾಜ ಶೇಟ್ ಒತ್ತು ಕಾರ್ಯಾಂತರ ಅರ್ಜುನ್ ಡಿ ಶೇಟ್ ಎಸ್. ಪ್ರವೀಣ್ ಕುಮಾರ್ ರೇವಣ್ಕರ್ ಎನ್. ಸುಬ್ರಹ್ಮಣ್ಯ ಶೇಟ್ ಬಕ ರಾಘವೇಂದ್ರ ಶೇಟ್ ಸುದ್ದಿ ಕೊಟ್ಟುಡಿದ್ದಾರೆ. ಉರ್ವಾ ಕ್ರಿಕೆಟ್ ಗ್ರೌಂಡ್ ಇಲ್ಲಿ 3 ದಿನ ಡೇ ಆ್ಯಂಡ್ ನೈಟ್ ಕ್ರಿಕೆಟ್ ಮ್ಯಾಚ್ ನಾವು ಇಟ್ಕೊಂಡಿದ್ದೇವೆ. ಇದರಲ್ಲಿ ಟೋಟಲ್ 330 ಪಾರ್ಟಿಸಿಪೆಂಟ್ಸ್ ಇರ್ತಾರೆ, ಪ್ಲಸ್ ಎಕ್ಸ್ಟ್ರಾ ಪಬ್ಲಿಕ್ಕು ಇರ್ತಾರೆ. 3 ದಿನವೂ ಇದೊಂದು ಚಂದವಾದ ಒಂದು ನಾವು ವಾತಾವರಣದಲ್ಲಿ ಶುರು ಮಾಡಿದ್ದೇವೆ. ಬಂದವರಿಗೆ ಅಂದರೆ ಈ ಪಾರ್ಟಿಸಿಪೆಂಟ್ಸ್ನವರಿಗೆ ಅಂದರೆ ಪ್ಲೇಯರ್ಸ್ನವರಿಗೆ ನಾವು ಬೆಳಿಗ್ಗೆದ್ದು ಬ್ರೇಕ್ಫಾಸ್ಟ್, ಲಂಚ್, ಈವ್ನಿಂಗ್ ಟೀ ಮತ್ತು ನೈಟ್ ಡಿನ್ನರ್ 3 ದಿನವೂ ಅವರಿಗೆ ನಾವು ಕೊಡ್ತಾ ಇದ್ದೇವೆ. ಇದೊಂದು ನಮ್ಮ ಒಂದು ಬೇರೆ ಇನಿಷಿಯೇಟಿವ್ ಒಂದು. ಇನ್ನೊಂದು ವಿಶೇಷ ಅಂದರೆ ಇದರಲ್ಲಿ ನಮ್ಮ ಈ ಆಲ್ಮೋಸ್ಟ್ ಇದು ಸ್ಟೇಟ್ ಲೆವೆಲ್ ಇದೊಂದು ಮ್ಯಾಚ್ ಆದಾಗೆ ಆಗ್ತದೆ. ಅದು ನಾವು ಎಲ್ಲರಿಗೆ ಒಂದು ಇನ್ವೈಟ್ ಕೊಟ್ಟಿದ್ದೆವು, ಬಟ್ ಆದರೆ ಲಾಸ್ಟಿಗೆ 22 ಟೀಮ್ಸ್ ಎನ್ರೋಲ್ ಆಯಿತು 100 ಡಿಸ್ಟ್ರಿಕ್ಟಿಂದ. ಸೊ ನಾವು ನಮ್ಮ ಪ್ರೆಸೆನ್ಸ್ ದೈವಜ್ಞರದ್ದು ಪ್ರೆಸೆನ್ಸ್ ಆಲ್ಮೋಸ್ಟ್ ಒಂದು 18 ಡಿಸ್ಟ್ರಿಕ್ಟ್ಸಲ್ಲಿ ಉಂಟು, ಬಟ್ ಆದರೂ 100 ಡಿಸ್ಟ್ರಿಕ್ಟ್ನವರು ಇದಕ್ಕೆ ಅವರ ಟೀಮನ್ನು ಕಳಿಸಿಕೊಟ್ಟಿದ್ದಾರೆ. ಸೊ ಇದರದ್ದು ವ್ಯಾಲಿಡಿಟರಿ ಫಂಕ್ಷನ್ ನಾಡ್ದು 14 ತಾರೀಕಿಗೆ ಸಂಗನಿಕೇತನದಲ್ಲಿ ಸಾಯಂಕಾಲ 5 ಗಂಟೆಗೆ ಶುರು ಆಗ್ತದೆ. 5 ಗಂಟೆಯಲ್ಲಿ ಅಲ್ಲಿ ಫಸ್ಟ್ ನಾವೊಂದು ಸಂಗೀತ ಕಾರ್ಯಕ್ರಮ ಇಟ್ಕೊಂಡಿದ್ದೇವೆ. ಅದರಲ್ಲಿ ನಮ್ಮದೇ ಆದ ನಮ್ಮ ಸಮಾಜದವರೇ ಅದರ ಸೂರಜ್ ಡಿ ವರ್ಣೇಕರ್ ಅಂತೇಳಿ ಕಲಾಹಂಸ ಅಂತೇಳಿ ಅವ್ರದ್ದೊಂದು ಸಂಸ್ಥೆ, ಅದರಿಂದ ಅವರಿಂದ ಫ್ಯೂಷನ್ ಮ್ಯೂಸಿಕ್, ಭಜನ್ಸ್ ಮತ್ತು ಪೇಟ್ರಿಯಾಟಿಕ್ ಸಾಂಗ್ಸ್ ಇದ್ದು ಫ್ಯೂಷನ್ ಮ್ಯೂಸಿಕ್ಕನ್ನು ನಾವು ಹಮ್ಮಿಕೊಂಡಿದ್ದೇವೆ. ಬಂಟ್ವಾಳ ತಾಲೂಕು ಮಣಿನಾಲ್ಕೂರು ಗ್ರಾಮದ ಇಡಿಯೂರು ಶ್ರೀ ಮಹಾವಿಷ್ಣು ದೇವಸ್ಥಾನದ ಜಾತ್ರೆ ಬೊಕ್ಕ ನೇಮ ಫೆಬ್ರವರಿ 9-11 ಮುಟ ಅಟ್ಟಣೆ ಮಲ್ದೇರ. ಬಂಟ್ವಾಳ ತಾಲೂಕು ಮಣಿನಾಲ್ಕೂರು ಗ್ರಾಮದ ಇಡಿಯೂರು ಶ್ರೀ ಮಹಾವಿಷ್ಣು ದೇವಸ್ಥಾನದ ವರ್ಷದ ಜಾತ್ರೆ ಬೊಕ್ಕ ನೇಮಗು ಸಜ್ಜಾತಂಡ ಫೆಬ್ರವರಿ 9-11 ಮುಟ ಧಾರ್ಮಿಕ ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ದೀವೊಂದೆರ. ಒರ್ಮೆ ಕೈತರ ಶ್ರೀ ಮಹಾವಿಷ್ಣು ದೇವರಿಗೆ ಪಂಚಾಮೃತ ಅಭಿಷೇಕ, ರಂಗಪೂಜೆ, ಮಹಾಪೂಜೆ ಬೊಕ್ಕ ದೈವ ದೇವರಿಗೆ ಬೇತೆ ಬೇತೆ ಸೇವೆಗಳು ನಡಪುಂಡು. ಮಧ್ಯಾಹ್ನ 2 ಗಂಟೆಗೆ ಹರಿದರ್ಶನ ಯಕ್ಷಗಾನ ತಾಲಮದ್ದಲೆ ಬೊಕ್ಕ ಬೇತೆ ಬೇತೆ ಮನಸ್ಸುಗುಲ್ಲಾಸದ ಕಾರ್ಯಕ್ರಮಲು ನಡಪರೆ ಉಂಡು. ಫೆಬ್ರವರಿ 10 ಧಾರ್ಮಿಕ ಕಾರ್ಯಕ್ರಮಲು ರಾತ್ರಿ ಜನಾನ್ ದೈವ ಪಂಜುರ್ಲಿ ದೈವಲಿನ ನೇಮ ನಡಪರೆ ಉಂಡು. ಬೇತೆ ಬೇತೆ ಭಜನಾ ಕುಟುಲೆಡ್ದು ಭಜನಾ ಸಂಕೀರ್ತನೆ ಸೇವೆ ನಡಪುಂಡು. ಫೆಬ್ರವರಿ 11 ಬೇತೆ ಬೇತೆ ಕಾರ್ಯಕ್ರಮ ರಾತ್ರಿ ಪೊಟ್ಟ ಪಂಜುರ್ಲಿ ಬೊಕ್ಕ ಕಲ್ಲುಟ್ಟಿ ದೈವಲಿನ ನೇಮ, ಗುಳಿಗ ದೈವದ ಕೋಲ, ಮಾಮಾಯಿ ದೇವಿನ ಮಾರಿ ಪೂಜೆ ನಡಪರೆ ಉಂಡು. ಕಿನ್ನಿಗೋಳಿ ತಾಳಿಪಾಡಿದ ಆಯರ ಮನೆ ಲಲಿತಾ ನಿವಾಸದ ಎದುರು ಶುಕ್ರವಾರ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳೊಡ್ದು ಶ್ರೀದೇವಿ ಮಹಾತ್ಮೆ ಸೇವೆ ಆಟ ನಡೆತದ. ಕುಂಬ್ಳೆ ಪಾರ್ಥಿಸುಬ್ಬನ ಕಾಲೊಡ್ದು ಎತ್ತಮುಟ್ಟಲ ಯಕ್ಷಗಾನ ಕಬಿಕರು ಪುರಾಣದ ವೇತು ಕಥಕ್ಲೆನ ಆಟದ ಪ್ರಸಂಗ ಅದು ಮುಡೆದು ಪ್ರದರ್ಶನ ಕೊರೊಂದು ಬೈದೇರು. ಈ ಪ್ರಸಂಗಲೆಡು ಶ್ರೀದೇವಿ ಮಹಾತ್ಮೆ ಒಂಜಿ ಅದ್ಭುತ ಪ್ರಸಂಗ ಅದು ಮೂಡ್ದು ಬತ್ತದ ಆಟದ ಸೇವಾ ಕಟ್ತಲು ಹೆಚ್ಚಾದ ಅವೇ ಪ್ರಸಂಗನು ಗೊಬ್ಬ ಒಂದುಲ್ಲೆರ.
ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳೋರ್ದು ಶುಕ್ರವಾರ ಕಿನ್ನಿಗೋಳಿ ತಾಳಿಪಾಡಿ ಅಯರೆಮನೆ ಲಲಿತಾ ನಿವಾಸದ ಎದುರುಡು ಶ್ರೀದೇವಿ ಮಹಾತ್ಮೆ ಪ್ರಸಂಗನು ಗೊಬ್ಬುದು ತೋಜಾಯರು. ಊರದ ಸುತ್ತಮುತ್ತದ ಆಟದ ಅಭಿಮಾನಿಲು ಕಟೀಲ್ ಶ್ರೀದೇವಿನ ಭಕ್ತರ್ಗ ಆಟ ತೊಯ್ಯರು. ತಾಳಿಪಾಡಿ ಅಯರಮನೆ ಶ್ರೀಮತಿ ಲಲಿತಾ ಆರ್ ಕೋಟ್ಯಾನ್ ಬಗ್ಗ ಕುಟುಂಬದಕ್ಕಲು ದಯಾನಂದ ಕೋಟ್ಯಾನ್, ಶ್ರೀಮತಿ ಅಮಿತಾ ದಕ್ಷತ್, ಶ್ರೀಮತಿ ದೀಕ್ಷಿತಾ, ಶೋಭಿತ್, ಮಾಸ್ಟರ್ ದಿಶಾಂತ್, ತಾಳಿಪಾಡಿ ಅಯರಮನೆ ಲಲಿತಾ ನಿವಾಸದಕ್ಕಲು ಕಟೀಲ್ ಮೇಳದ ದೇವ್ಯರ್ನ ಪ್ರಸಾದದೆತ್ತೊಂದು ಆಟ ತುಯ್ಯರು. ಇಡಗಿನಿತ ನಮ್ಮ ಕುಡ್ಲ ತುಳುವಾಡ್ತೆಲು ಮುಗಿಂಡ ಸೊಲ್ಮೆಲು.